ನಮಸ್ಕಾರ, welcome to my channel. ಎಂಚೆಲ್ಲರು ಪೂರ ಪೂರ ಸೌಖ್ಯ ಅಂದೆಣ್ಣು ಅಂಚನೆ ಯಾನು ಹುಷಾರುಲ್ಲೆ. ಇತ್ತೆ ಗಂಟೆ 12 ಒಂದು ಬತ್ತನ ಮಧ್ಯಾಹ್ನ ಗಟ್ಟಿಲು ರೆಡಿ ಮಂತೊಂದುಲ್ಲೆ. ಮಾರ್ನಿಂಗ್ ಮಗಲಿನ ಪೋದು ಸ್ಕೂಲ್ ಪೂರ ಬುಡುದು ಬತ್ತದ ಬ್ರೇಕ್ಫಾಸ್ಟ್ ಪೂರ ಆತ ಇಲ್ಲದ ಬೇಲೆ ಪೂರ ಇತ್ತೇನು ಪೂರ ಮುಗಿತ್ತದ ಚೂರು ಜೆತ್ತದ ಪಂಡ ಕಾಂಡೆ ಬೇಗ ಲಕ್ಕೋಯ್ತ ಅಂಚೆತ ಲಕ್ಕದ ಮಧ್ಯಾಹ್ನ ಅಟಿಲ್ ರೆಡಿ ಮಂತದುಲ್ಲೆ. ಅಟಿಲ್ ಪೂರ ಆತು ಕೂಡ ಸ್ಕೂಲ್ ಪಾರುಂಡುಲೆ ಎತ್ತ ಬರ್ರಾಗ. ಅಂಚ ದಾಳಿಜ್ಜಿ ಸಿಂಪಲ್ ಆದ ಅಟಿಲ್ ಮಂತೊಲ್ಲೇನಿ. ನುಪ್ಪು ಬೊಕ್ಕ ರಸಂ ಅಂತದೆ ಬೊಕ್ಕ ಚೂರು ಪಾಪಡ್ ಪೂರ ಕಾಯ್ತು ಒಂದು ಪೂರ ಬೇಲೆ ಆದ ಬೊಕ್ಕ ಸ್ಕೂಲ್ ಪಾರುಂಡು ರಸಂ ಆಂಡ್ ರೈಸ್ ಎಲ್ಲ ಆತನ ಬಾಯ್ಲ್ ರೈಸ್ ಮಂತೀನಿ. ಅನ್ನ ಜಾಸ್ತಿ ಅಂಗ್ಲ ಬಾಯ್ಲ್ ರೈಸ್ ತಿನ್ಪುನ. ಅಂಚ ಬಾಯ್ಲ್ ರೈಸ್ ಆತನ ಪಾಪಡ್ ಒಂಜಿ ಕಾಯ್ಪುಡು ಪಾಪಡ್ ಪೂರ ಕಾಯಿ ತೀರ್ಥ ಬುಕ್ಕ ಸ್ಕೂಲ್ ಪೋಪೆ. ಹಾಯ್ ಗಾಯ್ಸ್, ಪದರಾಡಿ ಮುಕ್ಕಲಾಂಡಿತ್ತೆ ಮಗಲನೆ ಬರ ಪೋಂದುಲ್ಲೆ ಅಟಿಲ್ ಪೂರ ಮಾಂದೀತ್ ಬತ್ತಿನಿತ್ತೆ. ಅಂಚ ಪೋದು ಬೇಗಲೆ ಬರ್ಕಂದು ಬೊಕ್ಕ ಮುಲ್ ತೋಜೆ ತಲೆ ಫ್ಲವರ್ ಪೂರ ಇತ್ತು ಲಾಯ್ಕ್ ಉಂಡು. ಬೊಕ್ಕ ಗಾರ್ಡನ್ ಪೂರ ಲಾಯ್ಕ್ ಅದು ನೀರು ಪಡ್ಪಿರು ಡೈಲಿ. ಅಂಚ ಐನ ಫ್ಲವರ್ಸ್ ಪೂರ ಲಾಯ್ಕ್ ಉಂಡು. ಬೊಕ್ಕ ಗಾರ್ಡನಿಂಗ್ ಪೂರ ಎಡ್ಡೆ ಮೇಂಟೈನ್ ಮನ್ಪೇರು ಮುಲ್ಪ. ಇನಿ ಡ್ರೈವರ್ ಬತ್ತಿಜ್ಜಾನೆ ಯಾನ ಅರ್ಧ ಗಂಟೆ ಮುಲ್ಪ ವೇಸ್ಟೇ ಮಂತೀನಿ ಆರೆಲೆತ್ತ ಬತ್ತಿರ್ಪೋತು. ಬಟ್ ಮೂಜಿ ನಾಲ್ಕು ಜನ ಡ್ರೈವರ್ ನಕ್ಲು ಉಳ್ಳೇರು. ಅಕ್ಲೆ ಕೆಲವು ಸಲ ಬರ್ಪೇರು, ಕೆಲವು ಸಲ ಬರ್ಪುಜೇರು, ಅಕ್ಲೆ ಪೊತ್ಲೆತ್ತ ಬರ್ಪೇರು. ಅಂಚೆ ಇನ್ನು ಅರ್ಧ ಗಂಟೆ ವೇಸ್ಟ್ ಅಂಡ ಅಲ್ಪ 12:45 ಪೋತೈತೆ ಒಂಜರೆ ಅವಂತ ಬತ್ತುಂಡು ಅಕ್ಲೆಲೆತ್ತ ಬೈದಿರಿ. ನೀ ಮಗಳು ಸ್ಕೂಲ್ ಉಡ್ತು ಬತ್ತಿ ಕಾಲಿಗೆ ಲೈಟ್ ಆತ ಅದೆಲ್ಲ ತಿನ್ನಿರ ಮಾಂತ ಕೊರ್ಪೆ. ಅಂಚೆ ನೀ ಸ್ವೀಟ್ ಕಾರ್ನ್ ಚಾಟ್ ಮಲ್ತೊಂದುಲ್ಲೆ. ಉಂಡು ಇತ್ತೆ ಏನಾರು ಉಂಡು ಕೊಣತ ಬತ್ತಿನ ಫ್ರೆಶ್ ಐನ ಕಟ್ ಮಂತದೇನು ಪಾಡೊಂದುಲ್ಲೆ. ಪಂಡ ಫ್ರೋಜನ್ ಎಲ್ಲ ಕಟ್ ಮಾಡ್ಕೊಡೊಂದಿಜ್ಜಿ. ಇಂಚ ಈ ಟೈಪ್ ತಿಕ್ಕುಂಡು ಫ್ರೋಜನ್. ಒಂದು ಫ್ರೋಜನ್ ಅಂತ ಪಂಡ ಕಟ್ ಮಾಡ್ಕೊಂಡು ಕೆಲಸ ಇಜ್ಜಿ. ಬಟ್ ಇಂದು ಪತ್ತ ಪತ್ತನ ಕಟ್ ಮಾಡ್ಕೊಂಡು ಎಣ್ಣೆ ಯೂಸ್ ಮಾಡ್ಪಿಜ ನಾವು ಹಾಲಾದ್ ಪೋಪುಂಡು. నేను ಆಲ್ರೆಡಿ ಅಲ್ಲಿ ಕ್ಲೀನ್ ಮಾಡ್ತಿದ್ದೀವೋ ಅಂತೆ. ಒಂಚೂರು ಟೇಸ್ಟ್ ಜಾಸ್ತಿ ಇಪ್ಪು ಫ್ರೆಶ್ ಅಂಡ ಫ್ರೋಜನ್ ಅಂಡ ಬೇಲೆ ನಿಂಚಿ ಕಟ್ ಮಾಡ್ಪೇರು ಪೂರ ನಾನು ಮಂತೊಂದುರ್ಲಿತ್ತು ಮೂಜಿ ಉಂಡೆ. ನಾನು ರೆಡ್ ಮಾತ್ರ ಯೂಸ್ ಮಾಡ್ಪೆ. ಅದು ಮುಂಚೆ ಪೂರ ಒಂದು ಪೂರ ಎತ್ತದ ಕ್ಲೀನ್ ಮಾಡ್ತಂತೆ ಆಲ್ರೆಡಿ. ನೀನು ಒಂದೇನು ಇಂಚ ಕಟ್ ಮಂತೊಂಡೆ ಅದೇನು ಕಟ್ ಮಂತಿ ಬೊಕ್ಕ ಒಂಜಿ ಏನು ಮೈಕ್ರೋವೇವ್ ದಿವೊಂದುಲ್ಲೆ. ಮೈಕ್ರೋವೇವ್ ದೀರ್ತು ಒಂಜಿ 3 ಮಿನಿಟ್ಸ್ ಸ್ಟೀಮ್ ಬರ್ಪವೊಂಡುವೆ. ಮೈಕ್ರೋವೇವ್ ಇಜ್ಜಂದಾಗ್ಲಿ ಇಂಚ ನಾರ್ಮಲ್ ಆತ್ ಬೇಯ್ಪವೊಂಡು ಈ ಜನ ಸ್ಟೀಮ್ಲ ಬರ್ಪವೊಂಡು. ಏನಿತ್ತ ಮೈಕ್ರೋವೇವ್ ದಿವೊಂದುಲ್ಲೆ. ಏನು ಪುಡೀರು ಎಡ್ಡೆಣ್ಣು ಪುಳಿ ಅವ್ರು ಎಡ್ಡೆಣ್ಣು ಸ್ಕೂಲ್ ಟೈಮ್ ಪಂಡದ್ ಕೊರಿಯರಿ. Bus go round and round, round and round, round and round. ಏನು ತಿಂದ school time? Bus go round and round. School time ತಿಂದಾರ? All in the town. School time ತಿಂದಾರ? Porridge. ಹಾಂ. Porridge. ಎಡ್ಡೆ ಇತ್ತು. And spaghetti. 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 Let's spaghetti, spaghetti. ಒಂದು ಆಂಡಿತ್ತೆ ಸ್ಟೀಮ್ ತೂವಳಿತ್ತೆ ನನ್ನ ಜಾಸ್ತಿ ಬೇಯೋಡಂದಿಜ್ಜಿ. ಒಂದು ಒಂಜಿ ಸ್ಪೂನ್ ಅದು ಬಟರ್ ಪಾಡ್ಪೆ. ಬಟರ್ ಪಾಡಿ ಇನ್ನೆಡ್ತಕ್ಕ ಚೂರು ಬ್ಲ್ಯಾಕ್ ಪೆಪ್ಪರ್ ಪಾಡೊಂದುಲ್ಲೆ. ಚಾಟ್ ಮಸಾಲ ಚೂರು ಚಾಟ್ ಮಸಾಲ ಪಾಡಿ ನೆನ್ ಪೂರ ಪಾಡ್ದು ಲಾಯ್ಕ್ ಅದು ಮಿಕ್ಸ್ ಮಾಡ್ಬಿಡು. ಬಾರಿ ಲಾಯ್ಕ್ ಆಪುಂಡು ತಿನಿಯರಾಗ್ಲ. ತುಲೆ ಸ್ವೀಟ್ ಕಾರ್ನ್ ಚಾಟ್ ರೆಡಿ ಅಂಡ್. ಈತೆ ಸಿಂಪಲ್ ಬಟರ್ ಬೊಕ ಬ್ಲ್ಯಾಕ್ ಪೆಪ್ಪರ್ ಬೊಕ ಚಾಟ್ ಮಸಾಲ ಈತ್ ಪಾಡ್ನ ಅಂಡ್. ತೂವೊಲಿ ಏತ್ ಸಿಂಪಲ್ ಆತ್ ಸ್ವೀಟ್ ಕಾರ್ನ್ ಚಾಟ್ ಮನ್ಪೊಲಿಂದ್. ಉಂದೆ ಉಂದೆನೆ ನಿಮಗಲೆ ಮಲ್ತ್ ಕೊರೊಂದುಲ್ಲೆ. ಬೆಚ್ಚುಂಡು ಚೂರು ಸ್ಲೋಲಿ ತಿನ್ಲೆ ಸ್ಲೋಲಿ. ತಿನ್ಲೆ, ಎಂಚ ಉಂಡು ಪಲ್ಲೆ? ಎಡ್ಡೆ ಉಂಡು. ಹ್ಞೂ. ಹಾಯ್ ಗೈಸ್, ವನಸು ಪುರ ಆಂಡ್. ವನಸು ಪುರ ಆದಿತ್ತೆ. ಈ ಡ್ರೆಸ್ಲೇನು ಪೂರ ಸೆಟ್ ಮಂದಿ ಓಡು ಒಂದು ಕುಳ್ಳುತ್ತೆ. ಮಗಲ ಟಿವಿ ತೂವೊಂದುರ್ಲಲ್ಲ. ಸುಮಾರು ದಿನ ತಿಂಚ ಎಣ್ಣೊಂದುರ್ಲ ಈ ಡ್ರೆಸ್ಲೇನು ಪೂರ ಸೆಟ್ ಮಂದದ ಓಡೊಂದು. ಅಂಡ ಟೈಮೇ ತಿಕ್ಕಿದುಜಿ. ಅಂಚ ಕೆಲವು ಇಂಡಿಯನ್ ಡ್ರೆಸ್ ಪೂರ ಉಂಡು ಪಂಡ ಯೂಸ್ ಇಜ್ಜಿ ಮುಲ್ಪ ಇತ್ತೆ. ಎಂಕಲ ದುಂಬು ಇತ್ತಿನಿ ಮೊಗ್ಗೋಸೆ ಪನ್ಪುನ ಅಲ್ಪ. ಅಲ್ಪ ಫಂಕ್ಷನ್ ಪೂರ ಮಸ್ತ್ ಆವೊಂದಿತ್ತುಂಡು. ಪಂಡ ದೀಪಾವಳಿ, ನವರಾತ್ರಿ ಅವು ಪೂರ ಮಸ್ತ್ ಆವೊಂದಿತ್ತು. ಅಪಗ ಯೂಸ್ ಇತ್ತುಂಡು ಸಾರಿ ಬೊಕ ಇಂಡಿಯನ್ ಟ್ರೆಡಿಷನಲ್ ಡ್ರೆಸ್ ಪೂರ. ಇತ್ತೆ ಜಾನ್ಸ್ಬರ್ಗ್ ಬತ್ತದ ಎಂಕಲ 4 ಮಂತ್ ಆಯ್ನಾತೆ. ಬೊಕ ಈ ಕಾಂಪ್ಲೆಕ್ಸ್ ಇಂಡಿಯನ್ಸ್ ಕಮ್ಮಿ. ಬೊಕ ಮುಲ್ಪ ಫಂಕ್ಷನ್ ಪೂರ ಆತ ಆಪುಜಿ. ಎಂಕಲ್ನ ಈ ಮುಲ್ಪರ್ದ ಒಂಜಿ 5 ಮಿನಿಟ್ಸ್ ಇಂಡಿಯನ್ ಕಾಂಪ್ಲೆಕ್ಸ್ ಉಂಡು. ಅಲ್ಪ ಪೂರ ಫಂಕ್ಷನ್ ಆವೊಂದಿಪ್ಪು. ನಾನು ಎಂಕ್ಲ ಅಡೆ ಪೋಪುಜ ಕಡಿಮೆ. ಅಂಚೆ ಇತ್ತೆ ಮುಲ್ಪ ಯೂಸ್ ಇಜ್ಜತ. ಅಂಚೆ ಈ ಸಾರಿನ ಪೂರ ಈ ಬ್ಯಾಗ್ ಪಾಡ್ದೀಕ ಅಂದ್. ಕೆಲವು ಸಾರಿ ಊರುಡ್ದು ಪಂಡಾಗಲ ಕೆಲವು ಸಾರಿ ಪತ ಬತ್ತೆ. ಪಂಡ ಮಸ್ತ್ ಕಾಸ್ಟ್ಲಿ ದತ್ತು, ಸಿಂಪಲ್ ದ. ಅಂಚ ಒಂದೆನ್ ಪೂರ ಪಾಡ್ದೀಕ ಅಂದ್. ಯೂಸ್ ಇಜ್ಜನೆ ಏನೋ ಅನ್ಪುಂಡು ಪೊಕ್ಕಡೆಂದು. ಬೊಕ ಇಂಡಿಯಾಡ್ ಪುರಾಣ ಸಾರಿ ಪೂರ ದೆತ್ತಡ ಯೂಸ್ ಉಂಡು. ಎಡ್ಡೆ ಎಡ್ಡೆ ಸಾರಿ ದೆತ್ತನ್ಲ ಯೂಸ್ ಉಂಡು. ಮದಿಮೆ ಬೊಕ ಬೇತೆ ಬೇತೆ ಫಂಕ್ಷನ್ ಇಪ್ಪುಂಡು, ಐಕ್ ಪೂರ ಪಾಡುಲಿ. ಮುಲ್ಪ ಎಂಕಲ ಕೊಣತ ಇಂಚನೆ ಪೆಟ್ಟಿಗೆಡ್ ದೀವೊಡಾಪುಂಡು. ಅಂಚ ಅತಲೆ ಒಂದು ಮುರಣಿ ಊರುಡ್ದು ಪಂಡ ಕಣತ್ ನಾನು ಇವನ್ ಬ್ಲೌಸ್ ಲ ಸ್ಟಿಚ್ ಮಂತುಜಿ. ದಾಯಿ ಪಂಡ ಎಂಕಲ ಈಗ 2 ತಿಂಗಳು ಬತ್ತಿನ ಊರುಗು. ಎಂಕಲ ಸೆಪ್ಟೆಂಬರ್ ಊಡು ಬತ್ತನಿ. ಸೆಪ್ಟೆಂಬರ್ ಬತ್ತಿತ್ತು, ನವಂಬರ್ ಗಿಂಚಿ ರಿಟರ್ನ್ ಬೈದ. ಅಂಡ ಟೈಮೇ ತಿಕ್ಕುಜಿ. 2 ಮಂತ್ಸ್ ಟೆಂಪಲ್ ಪೋಪುಣ, ಆಡೆ ಪೋಪುಣು, ಬೊಕ ಅಂಚನೆ ಟೈಮ್ ಪೋಂಡು ಪೂಜೆ ಅವು ಪೂರ. ದಾಯಿ ಪಂಡ ಮಗಳು ಮುಲ್ಪ ಸೌತ್ ಆಫ್ರಿಕಾಡ್ ಬೋರ್ನ್ ಆತ್ರ. ಬೋರ್ನ್ ಆಯಿ ಬೊಕ ಫಸ್ಟ್ ಇಂಡಿಯಾ ಬತ್ತಿನ. ಅಂಚ ಹೇಳ್ತಾರ ಅಲ್ಲ ಪರಕ್ಕೆ ಅವು ಪೂರ ಇತ್ತಿನ ಕೆಲವು. ಅಂಚ ಆಡೆ ಇಡೆ ಪೋಪುಣ ಅಂದ್. ಬೊಕ ಅಂಚ ಬ್ಲೌಸ್ ಪೂರ ಸ್ಟಿಚ್ ಮನ್ಪೆರೆ ಟೈಮೇ ತಿಕ್ಕುದುಜಿ. ಅಂಚ ಈ ಬ್ಲೌಸ್, ಈ ಸಾರಿಗೆ ಬ್ಲೌಸ್ ಸ್ಟಿಚ್ ಮನ್ಪತುಜಿ. ಉಂದೆನ್ನ ಈ ಸಾರಿತ ಬ್ಲೌಸ್ನ ದೆಕ್ ಪಾಡೊಂದಿಲ್ಲ. ದಾಯಿ ಪಂಡ ಉಂದೆನ್ನ ಬಯಕೆದ ಸಾರಿ ಎನ್ನ ಬಯಕೆಲ ಮುಲ್ಪನೆ ಆತೀನಿ ಸೌತ್ ಆಫ್ರಿಕಾಡ್. ಉಂದೆತ್ತ ಬ್ಲೌಸ್ ತೋಳಿ ಎಂಚ ಉಂಡುಂದು. ಅಲ್ಲ, ಈ ಟೈಪ್ ಉಂಡು ಉಂದೆತ್ತ ಬ್ಲೌಸ್. ಇವನ್ ಸಾರಿಲ ತೋಜಾವೆ ತುಳಿ. ಸಾರಿ ಇಂಚ ಉಂಡು ಈ ಕಲರ್ಡ್. ಎಂಕ್ ಪಿಂಕ್ ಕಲರ್ ಪಂಡ ಮಸ್ತ್ ಇಷ್ಟ. ಇವನ್ ಸೆರಗ್ಲ ಪಿಂಕ್ ಕಲರ್ ಉಂಡು. ಬಯಕೆಗ್ ಬೊಕ ಒಂದ್ಸಲ ನವರಾತ್ರಿಗೆ ಪಾಡ್ತಾರೆ. ಡೇಸ್ ಎಲ್ಲ ಪಾಡ್ತಾನೆ ಈ ಸಾರಿ. ಏನಿರ್ತದೆ ಪಾಡ್ತಾನೆ, ಯೂಸ್ಲ ಇಜ್ಜಿ. ಅಂಚ ಪೂರ ದೆತ್ತದೀಕ ಅಂದ್. ಒಂದೊಂದು ಸಾರಿ ಮರಣ ಊರುಡ್ದು ಬತ್ತ ಬತ್ತೀನಿ. ಇವನ್ ದೆಕ್ಲ ಬ್ಲೌಸ್ ಸ್ಟಿಚ್ ಮನ್ಪತಜ್ಜಿ, ಟೈಮ್ ಇತ್ತುಜಿ. ಅಲ್ಲ, ಈ ಸಾರಿ ತಗೊಳ್ಳಿ. ಮಸ್ತ್ ಸಾರಿ ಇಜ್ಜೆ ನಟ. ಕೆಲವು ಸಾರಿನ ಪೂರ ಇಂಡಿಯಾಡ್ ದೀತ್ ಬತ್ತೆ. ಪಂಡ ಮುಲ್ಪ ಯೂಸ್ ಇಜ್ಜತ ಪಂಡತೆ. ಒಂಜಿ ರಡ್ಡ್ ಸಾರಿ ಪತ್ತ ಬತ್ತೆ ಆತೆ. ಅಲ್ಲ, ಈ ಸಾರಿ ಎತ್ತಲ್ಲ ಸೆರಗುತ್ತಲ್ಲಿ ಪಿಂಕೆ ಬರ್ಪುಂಡು. ಈ ಕಲರ್ ಪಿಂಕ್. ಅದೇನು ಪೂರ ಪೆಟ್ಟಿಗೆ ಪಾಡ್ದೀಕ. ಇವನ್ ಮೂಳಾತ್ ಜಾಗಲ ಇಜ್ಜಿ ದೀಯರದೇನು ಪೂರ. ಅಲ್ಪ ಮೊಗ್ಗ ಸಡಿಪುನಾಗ ಇಲ್ಲು ಪೂರ ಮಲ್ಲ ಇತ್ತಲ್ಲ. ತಿರ್ತ್ ಮಿತ್ತ್ ರಡ್ಡ್ ನೆಟ್ ಇತ್ತಂಡು. ರೂಮ್ಲ ರಡ್ಡ್ ಮೂಜಿ ಬೆಡ್ ರೂಮ್, ಹಾಲ್ ಅವು ಪೂರ ಮಲ್ಲ ಇತ್ತು. ಕಬರ್ಡ್ ಪೂರ ಮಸ್ತ್ ಇತ್ತು. ದೀಯರ ಪೂರ ಜಾಗ. ಮುಲ್ಪ ರಡ್ಡ್ ಬಿ 2 BHK house ಉಂದು. ಪಂಡ ಆತ್ ಜಾಗಲ ಇಜ್ಜಿ ದೀಯರಾಗ. ಅಂಚ ಬ್ಯಾಗ್ ಪೂರ ಪಾಡ್ದೀಕ ಅಂದ್. ಒಂದೆತ್ತ ಸಾರಿ ಊರುಡು ಬಿಡ್ದು ಬತ್ತೆ. ಒಳ್ಳೆ ಬ್ಲೌಸ್ ಮಾತ್ರ ಪತ್ತ ಬತ್ತೆ. ಒಂದು ಶೋಕುಂಡು ಪೂರ ಪರ ಸಾರಿ ಪೊಸತ್ತತ್ತು. ಬ್ಲೌಸ್ ತಗೊಳ್ಳಿ. ಒಂದು ಈ ಸಲ ಊರು ಪಣಗ ಫಸ್ಟ್ ಸ್ಟಿಚ್ ಮನ್ಪೈನ. ದಾಯಿ ಪಂಡ ಎಂಕ್ ಎಣ್ಣಲ ಎಣ್ಣ ಮಗಲ್ನ ಪರಕ್ಕೆ ಇತ್ತು ತುಲಾಭಾರ ಸೇವೆ ಸುಬ್ರಹ್ಮಣ್ಯ ದೇವಸ್ಥಾನಟ್. ಅಂಚ ಪೊಸ ಡ್ರೆಸ್ ಪಾಡೋಡು ನಾನು. ಅಂಚ ಎಂಕ್ ಈ ಡ್ರೆಸ್ ಎತ್ತದು ಸ್ಟಿಚ್ ಮನ್ಪತೆ. ಒಂಜಿ ಬ್ಲೌಸ್ ಸ್ಟಿಚ್ ಮನ್ಪತೆ. ತುಲೆ ಬ್ಲೌಸ್ ಎಂಚ ಉಂಡು. ಈ ಟೈಪ್ ಉಂಡು. ಒಂದಿತ್ತ ಸ್ಕರ್ಟ್ ಉಂಡು. Shawl green colour. ಈ ಡ್ರೆಸ್ ತೋಳಿ ಎನ್ನ ಮಗಳ ಫಸ್ಟ್ ಬರ್ಡೇಗೆ ಅಂಕಲ್ ಇಂಡಿಯಾ ಸ್ಟಿಚ್ ಮಲ್ಪದು ಕಾಣುತ್ತೀನಿ. ಎನ್ನ ಫ್ರೆಂಡ್ನ ಅಕ್ಕ ಸ್ಟಿಚ್ ಮನ್ಪಾಯಿ ನಿಂದು ಬ್ಯಾಂಗ್ಳೂರು ಟು. ಒಂದಲೇ ಈ ಸಲ ಊರು ಪನಾಗದೆ ತೊಣ್ಣಿ ಇಂಚ್ ಈ ಟೈಪ್ ಉಂಡುತ್ತಲೆ. ಹೊರಳ ಪಾಡ್ದು ಜೋರು ಇಟ್ಲ ಈ ಡೇಸ್ ಜಸ್ಟ್ ಕಣತ್ತಿನಾತೆ ಫಂಕ್ಷನ್ ಉಪ್ಪುಂದು. ಅಂಡ ಫಂಕ್ಷನ್ ಇಜ್ಜಿತ್ತೆ. ಸೊ ಏಪಲ್ಲ ಫಂಕ್ಷನ್ ಇಪ್ಪಣ ಇವನ್ ಎಂಕಲ ಆಡಿಗೆ ಮೂವಣ್ಣಗಲ್ಪ ಫಂಕ್ಷನ್ ಪೂರ ಉಪ್ಪುಂಡು. ಅಂಚ ಅಪ್ಪಗ ಪಾಡುಲ್ಲ ಅಂಚ ಎತ್ತು ದೀಕಂದು. ಒಂದು ಪೂರ ತುಲೆ ಮಗಳನ ಡ್ರೆಸ್, ಒಂದು ಪೂರ ಗುಜರಾತಿ ಡ್ರೆಸ್ ಮಗಳನ್ನ. ಒಂದು ಎನ್ನ ಫ್ರೆಂಡ್ ಅಕ್ಲು ಪೂರ ಗಿಫ್ಟ್ ಕೊಡ್ತಾರೆ ಎನ್ನ ಮಗಳಿಗೆ ಅಕ್ಲು ಊರು ಪೋದಿಪ್ಪುನಾಗ. ಶೋಕುಂಡು ಪೂರ ತುಲೆ. ಒಂದು I think ಎಲ್ಲಿ ಆಪುಣ ಅಂದಿತ್ತೆ ಗೊತ್ತುಜಿ. ಎರಡು ಮೂಜಿ ಸೆಟ್ ಉಂಡು ಇಂಚಿನ ಡ್ರೆಸ್. ತುಲೆ ಇದು ಶೋಕುಂಡು ಗುಜರಾತಿ ಟ್ರೆಡಿಷನಲ್ ಡ್ರೆಸ್. ಗರ್ಭ ಪೂರ ಪಾಡಿರುತ್ತಾ. ಅಂದಲ್ಲ ಎನ್ನ ಮಗಳಿಗೆ ಇನ್ನಿ ಎಪ್ಪಡ ಒಂದ್ರೆ ಇಂಡಿಯಾ ತರ್ಪುಡ್ನ. I think 6 month ಇಪ್ಪಡ ಇತ್ತ ಅವನ್ ತೆಜ್ಜಿ. ಶೋಕುಂಡ ಇಕ ದಿಯೋ ಒಂದು ಇಪ್ಪಡ್ ನೆನಪುಗಂದು. ಒಂದೊಂದು ಡ್ರೆಸ್ ಅಲ್ಲೇ ಒಂದು ರೆಡ್ ಕಲರ್ ಬರ್ಪುಂಡು ಸ್ಕರ್ಟ್. ಒಂದು ಎತ್ತ ಬ್ಲೌಸ್ ತೋಜವ ಅಲ್ಲೇ ಸ್ಟೋನ್ ಬೈದು ಅಪ್ರ ಪರತ್. ಬಟ್ ಉಂಡು ಸ್ಟಾಕ್ ಉಂಡು ಮುಲ್ಪ. ಊರು ಪತ ಬೋಡು ನೆಂದಿತ್ತೆ ಪೋಣಗ ಊರು ದೀತ್ ಬರೋಡು ಒಂದು. ಅಂಡ ಬ್ಯಾಗ್ ಇಟ್ಟು ಸ್ಪೇಸ್ ಇಜ್ಜ ನಂಚ ಮೂಲೆ ದೀತೆ. ಇವನ್ ಮಗಲ್ನಲ್ಲ ಕೆಲವು ಡ್ರೆಸ್ ಉಂಡು. ಪಂಡ ಸ್ಕೂಲ್ಗೆ ಪಾಡೊಲಿ ಇತ್ತೆ ಅಲೌಡ್ ಉಂಡು. ಈ ಇಯರ್ ಅಲೌಡ್ ಉಂಡಲ್ಲಿ ಡ್ರೆಸ್ ಪಾಡ್ರ. ಅಂಡ ವಿಂಟರ್ ಅತ್ತೆ ಇದೆ ನೆಂಚ ಪಾಡ್ನು ಜಾಕೆಟ್ ಪೂರ ಪಾಡಪ್ಪುಂಡು. ಅಂಚ ಮುರನೆ ಒಂದ್ಸಲ ಪಾಡ್ದಲ್ಲ ಒಂದೇನು. ಹಾಂ, ಒಂದು ಈ ಸಲತ್ತ ಬರ್ಡೇದ ಡ್ರೆಸ್ ನಿನ್ನ ಮಾಮ ಕೊಡ್ತೇನೆ ನನ್ನ ಮಗಳಿಗೆ ಈ ಸಲ ಊರು ಪೋದಿಪ್ಪುನಾಗ. ಇಂಚ ಕೆಲವು ಡ್ರೆಸ್ ಉಂಡು. ಪೂರ ಇತ್ತ ಬ್ಯಾಗ್ ಪಾಡ್ದಿ ಓಡು. ಅಪಗ ಚೂರು ಜಾಗ ಎಲ್ಲ ಬರ್ಪುಂಡು. ಇಂಚ ಡ್ರೆಸ್ ದಿಯರ ಅಂದ್ ಫಂಕ್ಷನ್ ಇಪ್ಪುನದೇ ತೊಂಡ ಅಂದು. ಇಂಕ ಸಾರಿ ಪೂರ ಪಾಡ್ನ ಭಾರಿ ಇಷ್ಟ. ಸಿಂಪಲ್ ಬ್ಲೌಸ್. ಮಗಳನ ಕೆಲವು ಡ್ರೆಸ್ ಉಂಡು. ತಲೆ ತಲೆ ಒಂದು ಪೂರ ಮಗಳನ ಡ್ರೆಸ್. ಒಂಜೋಕ್ಲೆಗೆ ಏತ್ಲ ಊರುಡು ಪೂರ ಏತ್ ಶೋಕ್ತಲ್ಲ ತಿಕ್ಕುಡು. ಮುಲ್ಪ ಇಂಚ ಪೂರ ತಿಕ್ಕುನ ಕಡಿಮೆ. ಒಂದು ಪೂರ ಇಂಡಿಯಾದವೇ, ಒಂದು ಪೂರ ಇಂಡಿಯಾದ ಡ್ರೆಸ್. ಒಂಜಿ ರಡ್ಡು ಮಾತ್ರ ಮುಲ್ಪಡು. ಬಟ್ ಆತ್ ಲಾಯ್ಕತ್ ಈ ಟೈಪ್ ತಿಕ್ಕುಜಿ. ಇಂಡಿಯಾ ಪೂರ ಲೈಕ್ ಲೈಕ್ ತಿಕ್ಕುಂಡು ಪೊಂಜೋಕ್ಲೆಗ್. ಒಂದಲ್ಲ ಮಗಳ ಎಂಕ್ಲ ತುಲಾಭಾರ ಸೇವೆ ಇತ್ತು ಪಂಡದ. ಅಪ್ಪಗ ಎಂಕ್ಲೆನ ಮಗಳಿಗೆಲ್ಲ ಸೇಮ್ ದೇತೊಂದು. ಈತ ಪೂರ ಉಂಡಿತ್ತು. ಪೂರ ಸೆಟ್ ಮಾಡ್ಕೊಡು ಫಸ್ಟ್ಗೆ. ಕತ್ತನ್ನ ಕ್ಲೀನ್ ಮಂತ ಹಾಕೊಂಡು ಎಲ್ಲೆಲ್ಲ ಪಂಡ ದೀಡ್ನ ಅಂಚನೆ ಬಾಕಿ ಹಾಕೊಂಡು. ಸುಮಾರು ದಿನ ತಿಂಚಿ ಎಣ್ಣಂತೆ ಬಾಕಿ ಆಯ್ನೇಜಿ ದಾಯಿ ಪಂಡ ಮೊಗಲ್ ಬೊಲ್ಪುಗು ಮಗಳನ್ನ ಸ್ಕೂಲ್ ಬಿಡ್ರ ಪಾರಂಡು. ಬೊಕ್ಕ ಬತ್ತ ಅಟ್ಟಿಲ ಒಂದೊಂದೇ ಟೈಮ್ ಪೋಪುಂಡು. ಅವೇಡ್ದು ಬುಕ್ಕ ಮಗಲ್ ಬತ್ತಿ ಕಾಪುಂಡೆ ಜಾಲೊಟ್ಟಿಗೆ ಬೋಡಾಪುಂಡು. ಅದೆಲ್ಲ ಮಾಡ್ತಾ ಅಲ್ತಲ್ಲ ಎತ್ತೆ ಬತ್ತದಲ್ಲ. ಯಾನ್ ಆರಾಮ ಮಾಡಿ ಕೆಲಸ ಮಾಡ್ತಾ ಇತ್ತೆ. ಎಲ್ಲ ಟೀ ತುಪ್ಪನೆ ಬುಡ್ದು ಬತ್ತದ ಈಡೆ ಬೈದಾಳು ಮುಲ್ತಲೆ ಉಪದ್ರ ತೊಳ್ಳಳಿತ್ತೆ. ರಡ್ ರಡ್ ಕೆಲಸ ಆಪ್ನ ಹಂಗಂದಿತ್ತಲ್ಲ. ಇದನ್ನ ಖಾಲಿ ಮಾಡ್ಬೇಕಂದ್ರೆ ಆರಾಮಾಗಿ ಕೆಲಸ ಮಾಡ್ತಾ ಇತ್ತು ಎಣ್ಣೆ ಆತಿಗೆ ಬತ್ತ ತುಪ್ಪದ್ರ ಬರೋಂದ್ರಲ್ಲ. ಐಕ್ಯ ನೀತಿರಡದ ಸೆಟ್ ಮನ್ಪೆರಿಗೆ ಪೂತು ಜಂಗೊತ್ತುನು ಮೋಳಿತ್ತಲ್ಲ ಕೆಲಸ ಓಲ ಮನ್ಪೆರ ಉಡ್ಪು ಜಲಂದು ಇನಿತೊಲೆ ಎಣ್ಣೆ ಅಲ್ಲಡ ಪಂಡೆ ಟೀ ತೂವೊಂದು ಉಪ್ಪು ಯಾನ್ ಸೆಟ್ ಮನ್ಪೆ ಅಂದ್ ಇಡೀಗ ಬತ್ತ ತೊಲಿತ ಬ್ಯಾಗದಲ್ಲ ಬೊಂದುಲ್ಲೋಡು. ಮಗಲ್ ಡ್ರೆಸ್ ಪೂರ ಮುಲ್ಪ ಇಂಚನೆ ದೀಯ ಪಂಡ ಅಲ್ಲ ಜಾಗಲ್ ಇತ್ತಜಿ ಬ್ಯಾಗ್ ಬುಕ್ಕ. ಡ್ರೆಸ್ ಪೂರ ಸೆಟ್ ಮಾಂತಾಂಡ್. ಮಗಳ ಪೂರ ಕಬೋರ್ಡ್ ಎಲ್ಲ ಇಂದಿತ್ತು ಬುಡಿಯ. ಎನ್ನ ಸಾರಿ ಗೌನ್ ಉಂದೆನ್ ಪೂರ ಒಂದೆ ತೊಲೆ ಪಾಡ್ದಿ ಪಂಡ ಉಂದೆನ್ ಯೂಸ್ ಇಜ್ಜತ ಅಂದ್. ಅಂಚ ಮುಟ್ನೆರ್ದಾರ ಆಂಡ್ ಕೆಲಸ ಪೂರ ಆಂಡ್ ಉಂದೆತ್ತ. ಎಂಕಲ್ನ ಕಾಂಪ್ಲೆಕ್ಸ್ ಒರಿ ಇಂಡಿಯನ್ಸ್ ತರ ವೆಜಿಟೇಬಲ್ ಫ್ರೂಟ್ಸ್ ಪೂರ ಸೇಲ್ ಮಲ್ತೊಂದು ಬರ್ಪೇರು ವೀಕ್ಲಿ ಒನ್ ಡೇ. ಅಂಚ ಇನಿ ಬತ್ತಿತ್ತೀರು ಅಂಚ ಪೋದು ಒಂತೆ ವೆಜಿಟೇಬಲ್ಸ್ ಒಂತೆ ಫ್ರೂಟ್ಸ್ ಪೂರ ಕಣತ್ತೆ. ಪಂಡ ಆರು ವೀಕ್ಲಿ ಒನ್ ಡೇ ಬರ್ಪೇರು. ಇಂಡಿಯನ್ ವೆಜಿಟೇಬಲ್ ಬೋರ್ಡನ್ನು ಮುಲ್ಪ ಮಾಲ್ ಪೂರ ತಿಕ್ಕುಜಿ. ಇಂಡಿಯನ್ ಇಂಡಿಯನ್ ಮಾರ್ಕೆಟ್ಗೆ ಪೋಡಪ್ನ ಅವು ಚೂರು ದೂರ ಉಂಡು ಮುಲ್ಪರ್ದು, ಒಂಜಿ 20 ಮಿನಿಟ್ಸ್ ಉಂಡು ಮುಲ್ಪ ಎಂಕ್ಲ್ನ ಕಾಂಪ್ಲೆಕ್ಸ್ ಇರ್ತು. ಅಂಚ ಅಕ್ಲ್ ಆರು ಪತ್ತ ಪತ್ತು ಸೇಲ್ ಮನ್ಪುವೆರ್ ಮುಲ್ಪ ಕಾಂಪ್ಲೆಕ್ಸ್ ಡೀಡೆಗ್ಲ ಬರ್ಪೇರು. ಬೊಕ ಅಲ್ಲಿ ಇಂಡಿಯನ್ಸ್ ಕಾಂಪ್ಲೆಕ್ಸ್ ಉಂಡತ, ಆಡೆಗ್ಲ ಪೋಪೆರ್ ಆರು. ಅಂಚ ಫ್ರೂಟ್ಸ್ ಪೂರ ಆರು ಕಣಪೇರು. ಬೊಕ ಕೆಲವು ಮನೋಲಿ ಅವು ಪೂರ ಇತ್ತಿನ ಆರೆ ಕಣಪೇರು. ಒಂದು ಮಾಲ್ಡ್ ಪೂರ ತಿಕ್ಕುಜ ಅವು ನಮಕ್. ಅವು ಪೂರ ಬೋಡಂಡ ಇಂಡಿಯನ್ ಮಾರ್ಕೆಟ್ಗೆ ಪೋಡು. ತುಲೆಲ್ಲ ಆಯ್ಕೊಂಡು ಕಿನ್ಯ ಮಾತ್ರ ಆಯ್ಕೊಂಡು. ಅಂಚ ಒಂಜಿ ಬಾಕ್ಸ್ ಪತ್ತ ಬತ್ತೆ. ಲಾಯ್ಕುಂಡು ದಾಳಿಂಬೆ ಐಕೆ ಎಣ್ಣೆ ಲಾಯ್ಕ್ ಉಪ್ಪುಂದು ಕಿನ್ನಿ ಕಿನ್ನಿ ಎತ್ತನತ. ಕೆಲವು ಸಲ ತುಯರ ಲಾಯ್ಕ್ ಇಪ್ಪುಂಡು, ಲೈ ಓಪನ್ ಮಂತನ ದಾಳ ಎಡ್ಡೆ ಉಪ್ಪುಜಿ. ಒಂದು ಲಾಯ್ಕುಂಡು ತುಲಿಂಚಿ. ಬಾಯ್ ಪಲ್ಲಿ. Bye. ಏನು ಮನ್ಪುಡೇರು? Clay. Clay ವಾ colour? Red. Red Mama, color? Then you put this brown, the brown color. Then you can this window like that. And it's magic. It's magic. You see? It's magic. Let me do it again. Put your water. And then oh, sloppy. See, see. ಏನ ಕಲರ್ಗೆ ರೆಡ್ ಕಲರ್ ನೀರು ಪಾಡ್ನ ಬೊಕ್ಕ ಅವು ಚೇಂಜ್ ಆಪನಿಗೆ ಕಲರ್ ಐಕ್ ಮ್ಯಾಜಿಕ್ಗೆ. ಏನ ಅನ್ಪು ನೀರು ಪಲ್ಲಿ? Mama, see. Hmm. See, look it. See. See, turn like that. Hmm. Put it here. See, red. Watch. Please do subscribe. Subscribe my channel. Support my bye. Bye bye. ಅಂಚ ಇಂಕ ಒಂಚೂರು ಅಟ್ಟಿಲ್ ಮಲ್ಪೆರೆ ಉಂಡು, ರಸಂ ಪೂರ ಉಂಡು, ಚೂರು ಪಲ್ಯ ಮಲ್ತಾರೆ ಉಂಡು, ಕ್ಯಾಬೇಜ್ ಉಂಡು, ಒಂಚೂರು ಪಲ್ಯ ಮನ್ಪೆ. ಅಂಚನೆ ನಾನ್ಲ ಏರ್ ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಈಡೆಗೆ ಇನ್ನಿತ್ತ ವೀಡಿಯೋನ ಎಂಡ್ ಮನ್ಪೆ. ವೀಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. Thank you for watching. Bye bye, see in next video.